ದಾದಂಡು ಪೊನ್ನು ನಾಡ್ಯಾರ ಏತು ನಲ್ಪೊಡ್ಸದು ಹೀರೆ ಕಟ್ಟೋಣ ದಿಲೇ ಫೋನ್ ಮಾತು ಸಾಯ್ತು. ಓ ಮೆಕ್ಲು ಮೂಲೆ ಉಳ್ಳೇರು ಮರ ತೂಕ ಮೆಕ್ಲು ಇಡಕ್ಕೆ ಎಂಡಕೊಂತ ಓಣ್ಣ ಓಲ್ಲಾಂಡಲ್ಲ ಒಂಜಿ 30 ವರ್ಷ ಪ್ರಾಯದ ಪೊನ್ನುಂಡೆ ಇತ್ತಿನ ಪಲ್ಲೆ ಮಾರ್ಯಾರು ನಾಡ್ದು ಬೊಡಿದು ಬೋಂಡೆ ಎಂಕ್ ದಾಯಿಗಿಯಾ ಮದಿಮೇರಿ ಇಲ್ಲಲ್ಲಿ ಭಯಂಕರ ಕಿರಿಕಿ ಮದಿಮಲ್ಲ ಈ ಪರಬೆರ್ಲಕ್ಕೆ ತೋಜೊಂದುಲ್ಲ ಸೆಕ್ ಸುಳ್ಯಡೊಂಜಿ ಪೊಣ್ಣು ಉಂಡಿಯಾ ಅಲ್ಲಿಗೆ ಪ್ರಾಯ ಮಾತ್ರ 37 ಅವು 37 ತೆಗ್ ಅವು ಕಂಡೋಟ ಮಲ್ಲಾಣ ಮಾರೆ ಅವು ಮತ ಒಂದು ಅಪ್ಪ 23 ತೊಂಜಿಂಡ್ಯಾ ಕಾಟಿ ಪಲ್ಲಡು ಆವಾ ಅವು ಭಯಂಕರ ಎಲ್ಲಿ ಅಂಡಿ 30 ಇತ್ತಿನ ಪಲ್ಲೆ 30 ಅವು ಅಂಡ ಅವು ಸರಿ ನಿಕ್ಕೋಲ 30 ತಿಕ್ಕಿಜಿಂಡ ಬಿಯಾಗ 30ನೇ ಓಡು ಪಂಡ 15 ರಡ್ಡ ಓಡಿಯಾ